ಮೂಲೊಂಜಿ ಕತ್ತಲ ಕೋಣೆ ಬಂದುಂಡು. ಒಂದು ಕತ್ತಲ ಕೋಣೆ ದಾಯಪುದರ್ ಬತ್ತಿ ಪನ್ಪೆ ಅಂದ ಪಂಡ. ಉಪ್ಪುನು ಪಿಲಿಗುಂಡೆದ ಅವು ಮುಟ್ಟಿ ಬೆತ್ತಿಗೆ ಪಾರ ಬತ್ತು ಒಂಜಿ ರಡ್ಡ್ ಮಂಡೆಗ್ ಒಂಜಿ ಪಿರಾಗು ಚುಚ್ಚಿದ್ರು. ಪಿರೋ ಪ್ಲೇಸ್ ಅವು. ಬಲ್ತ ಒಂಜಿ ಅರ್ಧ ಮೈಲ್ ಬಲ್ಪುನ ಅಡೆ ಅಡೆ ಬತ್ತು ಚುಚ್ಚಿದ್ದೀನಿ. She she she, ಇರ್ ಬ್ಯಾಕ್ ಸೈಡ್ ತೋಜಾದಾರು. ಇವೆಲ್ಲ ಬಾಲ ರೆಡಿ ಇರಲಿಲ್ಲ ಲೋಕಗ್. ಸೊ ಯಾನ್ ಇನಿತ ಪ್ಲಾನ್ ದಾತ್ ಪಂಡ ಒಂಜಿ ಎನ್ನ ಅಜ್ಜಿಲ್ಲದ ವ್ಯೂಸ್ ತೋಜಾಗ ಬಂದು. ಸೊ ಒಂಚೂರು ಮಾಡಿಫೈ ಪೂರ ಮಲ್ತೇರ್ ಇಲ್ಲು. ದುಂಬು ಹೋಮ್ ಟೂರ್ ಮಲ್ತಿತ್ತೆ ಅಲ್ತಲ. ಸೊ ಒಂಚೂರು ಬರ್ಸಲ ಉಂತುದುಂಡು. ಎನ್ನ ದೊಡ್ಡ ಏರು ಅಲ್ತ ಬಕ್ಕ ಇಲ್ಲಿ ಎಂಚುಂಡು, ದಾದ ಮತ ಉಂಡು ಪಂದ್ ನಿಕಲೊಟ್ಟಿಗೆ ಯಾನ್ ಒಂಚೂರು ಶೇರ್ ಮನ್ಪುಗ ಬಂದು ಕುಲ್ದೆ ವಿಡಿಯೋ ಮನ್ಪರೆ. ಸೊ ಎಂಗಲ ಬಾಲೆಲಲ್ಲಲು ಅಲ್ಲೆಲ್ಲ ತೊಂಪೋಯಿ ಅಲ್ಲಿ ದಾದ ಮತ ಜಾಲಿ ಪತ್ತಿರೋರಿಂದ ತೂಕ. ಸೊ ಪೋಯತೆ ಗೈಸ್. ಸೊ ಗಾಯ್ಸ್, ಎಂಕುಲು ಪಿದಾಡ್ದೈತೆ ಅಜ್ಜಿಲ್ಲ ಪೋರೆ. ಬಾಬಾ ಪೋಯತೆ, ಪೋಯ್ ಬನ್ನಿ. ನೆಂಚು ಹೋಗಿನಿ ಅಕ್ಕ, ನೆಂಚಲ್ಲ ತೋಪಾರ್ ನಡು ತಂಪೋಯಿ ಇರ್ ನಡಪೋರೆ. ಸರಿ ಪೋಯ್. ಅಜ್ಜಿಲ್ಲ ಬತ್ತ. ಸೊ ಇತ್ತೆ ಅಜ್ಜಿನ ತೋಜಾವೆ. ಅವ್ರೊಂಚೂರು ಲೈ ಬಿಸಿಟ್ ಉಲ್ಲೇರು. ಸೊ ಎನ್ನ ಚಿಕ್ಕಪ್ಪಲ್ಲೇರು ಒಂಜಿ ಎರನೆಂಜಿ ತೋಜಾವೆ ನಿಕ್ಲೆಗ್ ಯಾನು. ಎನ್ನ ಚಿಕ್ಕಪ್ಪ ಬಿಸಿ ಉಲ್ಲೇರು, ಫುಲ್ ಬಜೆ ಜಪ್ಪುನ ಇಟ್ಟು ಫುಲ್ ಬಿಸಿ ಉಲ್ಲೇರು. ಅವ ಎಂತ ಜಪ್ಪುನ್ ಚಿಕ್ಕಪ್ಪ? ಹೇಗೆ ಫಸ್ಟ್ ಸ್ಟೆಪ್ ಹೇಗೆ ಅದರದ್ದು? ಇದೆಲ್ಲ ಪೊಟ್ಟು. ಅದೆಲ್ಲ ಪೊಟ್ಟ. ಬಜ್ಜೆ ಜಪ್ಪು ಇಂಚ. ಆಯ್ತಾ, ಮಣೆ ಆಯ್ತೇವು ಜಪ್ಪುನ. ಮನೆ. ಎಂತದು ಇದು? ಇಂಚದ ಇದು. ಇದು. ಸೇಮ್ ತೆಪ್ಪು ಲಕ್ಕ ಲಕ್ಕ. ಅಂದೆ. ಅದೇ. ಇದು ಏಟ್ ಜತ್ತಾರು ಒಟ್ಟುಗು? ಮೂರು ಉಂಡು. ಆ ಬಟ್ಟಿಡುಂಡು, ಈಗ ಓಣಿಡುಂಡು. ನಾನೊಂದು ಪೂರ ಜಪ್ಪರಿದ್ದೀನಿ. ಒಂದು ಪೂರ ಬೀಜ. ಮತ್ತು ಬೀಜ ಗೋಕುದ. ಓ, ಗೋಕುದ ಬೀಜ. ಒಂದು. ಗೋಕುದ ಬೀಜ. ಹಾಂ ಹಾಂ ಇತ್ತೆ ಇರೆಗ್ ಮರಣಿ ಎಂಜಿನ ಪಿಲಿಕೊಂಡೆ ಚುಚಿನತೆ ಆಯ್ತು. ಒಂಜಿ ಎಕ್ಸ್ಪೀರಿಯನ್ಸ್ ಬಂದದ್ದು ಗಾಯ್ಸ್. ಮೇರೆಗ್ ಎನ್ನ ಚಿಕ್ಕಪ್ಪ ಒಂಚೂರು ಪಿಲಿಕೊಂಡೆ ಚುಚಿನ್ ಮೊರಣಿ ಇತ್ತೊಂಜಿ ಎಕ್ಸ್ಪೀರಿಯನ್ಸ್ ಬಂದ್ಪೇರ್ ಆಯ್ತಾ. ಎಂಚ ಚುಚಿನ ಎಂಚವು? ಅವು ಪಿಲಿಗುಂಡೆ ಪನ್ನಾಗ ಎಂಕುಲು ಗೆಲ್ಲು ಕಟ್ಪೆರ ಪೋನಾಗ ಅವು ಚೂರು ಗೆಲ್ಲು ಪಂದುಂಡು. ಅವು ಕರತಲಕ್ಕನೆ ಉಪ್ಪುನು ಪಿಲಿಗುಂಡೆದ. ಅವು ಮುಟ್ಟಿ ಬೆತ್ತಿಗೆ ಪಾರ ಬತ್ತು ಒಂಜಿ ರಡ್ಡ್ ಮಂಡೆಗ್ ಒಂಜಿ ಪಿರಾಗು ಚುಚ್ಚಿದ್ರು. ಪಿರೋ ಪ್ಲೇಸ್ ಅವು. ಬಲ್ತ ಒಂಜಿ ಅರ್ಧ ಮೈಲ್ ಬಲ್ಪುನ ಅಡೆ ಅಡೆ ಬತ್ತು ಚುಚ್ಚಿದ್ದೀನಿ. She she she, ಇರ್ ಬ್ಯಾಕ್ ಸೈಡ್ ತೋಜಾದಾರು. ಅಂಚ ಅದು ಅವು ಬ್ಯಾನೆಡ್ ಆನಿ ದಿನ ಕುಲ್ಲರ ಆಪುಜಿ ಬ್ಯಾನೆಡ್. ಅದೇ. ಅರೆ ತಿರ್ಕೊಂಡು ತಿರ್ಕೊಂಡು ಜುಯ್ ಜುಯ್ ಐನಾಜ್ ಜುಯ್. ಪೆಟ್ಟ ಕಡ್ಡ ಈ ಲೋಕದ್ದು ಪರಲೋಕ ಬೋಡ. ಅದೇ, ಇರನಂಜಿ ಬುಡ್ಡುಂಡು ಮಾರೇವು ಅದೇ. ನಿಕ್ಲೆ ಇಲ್ಲು ತೋಜಾವೆ. ಅಲ್ತ ಬೊಕ್ಕ ದೊಡ್ಡ ಉಲ ಉಲ್ಲೇರು ದೊಡ್ಡ ಪಾತಿರ್ಪಾವೆ. ಸೊ ಒಂಜಿ ಇಲ್ಲು ತೂಕತೆ ಪೊಯ್ ಗೈಸ್. ತುಲೆ, ಆ್ಯಕ್ಚುಲಿ ದುಂಬು ಇಂಚಿ ಇಲ್ಲಿ ಇತ್ತಿನತ್ತು ಓಲ್ಡ್ ಸ್ಟೈಲ್ ಇತ್ತೀನಿ. ಈ ದಲಿ ಮಾತ ಇತ್ತಂಡು ಕುಲ್ಲುನಾಪುರ. ಸೊ ಇತ್ತೆ ಒಂಜಿ ಮೊರಣಿ ಇಲ್ಲೊಕ್ಕೆಲ ಆಯ್ನ ಆತ್ರ. ಸೊ ಒಂದು ದೊಡ್ಡ ನಿಲ್ಲು. ಸೊ ಪೋಯತೆ. Guys, ಮಾತಾಡ್ತೀರಾ ನಮ್ಮ ಅಜ್ಜಿನ ಬಾಯ್. ಗಾಯ್ಸ್ ತುಲೆ, ಬಾಲೆ ನಿಕ್ಲೇನ್ ಮೋಕೆಡ್ welcome ಮಲ್ತೊಲು. ಸೊ ಪೋಯ್ ನನ್ನ ನಮ್ಮ ಉಲಾಯಿ. ಬಾಬು ಪೋಯತ್ ಉಲಾಯಿ. ಹಾಂ, ಪೋಯತೆ. ಮಾತೆರ್ಲ ಬರಡತೆ. ಇದು ತೋಜಾವರೆ ದಾದ ಮಾತುಂಡು ತೋಜಾವರೆ ತೋಜಾವರತೆ. ಸೊ ಪೋಯ್. ಸೊ ಪೋಯ್ ಗಾಯ್ಸ್ ಉಲಾಯಿ ನಮ್ಮ. ತುಲೆ ಒಂದೇ ಅಜ್ಜಿಲ್ಲೆ ತುಲೆ ದೊಡ್ಡಲ್ಲ ಒಂಚು ಮೂಲು. ಇಂದು ಎನ್ನ ದೊಡ್ಡ ಸುಶೀಲ ದೊಡ್ಡ ಅಮ್ಮನ ಅಮ್ಮ. ಸೊ ದೊಡ್ಡಗೆ ಎಂಚ ಆಪುಂಡಿತ್ತು ಎಕ್ಸ್ಪೀರಿಯನ್ಸ್ ಮೂಲು? ಆಪುಂಡು ಸಾಧಾರಣ. ಎಡೆ ಆಪುಂಡಿ, ಹೊಸತಿಲ್ಲ ಅದು. ಹೊಸತಿಲ್ಲ ಅದು. ಒಂದು ಎಕೋ ಎಕೋ ಆಪುಂಡತೆ. ಪಾತೆರ್ನಗ ಮಾತ ಮಸ್ತ್ ಜನ ಉಪ್ಪುಡದ ಖುಷಿ ಆಪುಂಡು. ಖುಷಿ ಆಪುಂಡು. ಸೊ ತೇಲೊಂಜಿ ಇಲ್ಲಿ ತೋಜಾಗ. ಸೊ ದೊಡ್ಡ ಪನೋಡು ಓ ಎಂಜಿನ ಎಂಜಿನ ಮಾತೊಂಡು ಪನೋಡಿರು. ಸೊ ಗಾಯ್ಸ್, ಮುಲ್ತ ಇಂಟ್ರೊಡಕ್ಷನ್ ಆರೆ ಕೊರ್ಪೇರು. ಸೊ ಪನ್ಪೇರು ತೋಜಾವೆ ನಿಕ್ಲೆಗ್ ಯಾನ್. ಹಾಂ, ನೆಕ್ಸ್ಟ್ ಮೂಲ್ಪುರ ದಾದನ ದೀತಾರು. ಅವು ಶೋಕೇಸ್. ಒಂದು ಬರೀ ಇಲ್ಲ ಕೆಲ ಬೈದಿನ ಗಿಫ್ಟ್ ನಿಜ ದುಂಬುದಾನೆ. ಹಾಂ, ಫ್ಯಾನ್ ಮಾತ್ರ ಬೈದಿನಿ. ಬೊಕ್ಕ ನೆಕ್ಸ್ಟ್ ದಾದಂಡು? ನೆಕ್ಸ್ಟ್ ಟಿವಿ ಅಲ್ತ. ಬೊಕ್ಕ ನಮ್ಮ ದುಂಬು ದೇವ್ರನ್ನ ಕೋಣೆ ಹೋಗ್ತೀನಿ. ಕಿಚನ್ ದಾದ ಮಲ್ದಾರು? ಕಿಚನ್ ಇತ್ತಿಲಕ್ಕ. ಕಿಚನ್ ಇತ್ತಿಲಕ್ಕ ನಂಡು, ಬಾಕಿದ ಮಾತ್ರ ಚೇಂಜ್ ಆಯ್ತು. ಬೊಕ್ಕ ಅವು ಕೋಣೆ. ಒಂದು ಪೂರ ಕೋಣೆಲು. ಸೊ ಗಾಯ್ಸ್, ಅಂತ ತೋಜಾರೆ ಇಕ್ಲೆಗ್. ಗಾಯ್ಸ್, ದೊಡ್ಡ ಬಂಡೆರ ಒಂದು ಹಾಲ್ ಅಂದು. ಸೊ ಕುಡೋರ ಯಾರಿಗೆ ಪಂಪೆ ದಾದ ಮಾತ ಉಂಡು ಬಂದು. ಸೊ ಫಸ್ಟ್ ಯಾನ್ ನಮ್ಮ ದುಂಬುದ ದೇವರನ ಕೋಣೆ ಅಂತ ತೋಜಾವೆ. ಒಂದು ನಮ್ಮ ದುಂಬು ಇತ್ತಿನ ದೇವರನ ಕೋಣೆ. ಸೊ ಎಂತ ಸಿಸ್ಟಮ್ಯಾಟಿಕ್ ಆದುಂಡು ತುಲೆ. ಈ ಕೋಣೆ ಬೋಡಾಂಡ ಏಪಲ ನಮ್ಮ ಬಗ್ಗೊಂದು ಬೋಡು. ಸೊ ಇಂಚ ಬೋಡು, ಏತೇ ಉದ್ದದಕ್ಲು ಐಟ್ ಉದ್ದಿದಕ್ಲು ಮಾತ್ರ ಒಂಜಿ ಚಾನ್ಸ್ ಸತ್ತ ಬೋಲಿ ಅಣೆ ಅನಚೂರು ಉದ್ದಗ್ಲೆ. ಸೊ ಅಂಚ ಏರ್ ಬನ್ನಿ, ಈರ್ ಬಂದು ರಾತ್ರಿ. ಇಜ್ಜಿ, ಇದೆ ಪ್ರಜ್ಞೆ ಕಾಂಡ ಸತ್ತ ಬೋಲಿ. ಆ ಉಪ್ಪುನು ಉಪ್ಪು ಮೈನ್ ಬಿಟ್ಟು ತಂದು ಬಾರ ಅವಳು. ಉಂಡು ತುಲೆ, ಎನ್ನಾದು ಉಂಡು ಅಣ್ಣ, ಒಂಚೂರು ಬಗ್ಗಡ. ಸೊ ಬಗ್ಗೊಂದು ಬೋಡೊಂದಿತ್ತೀನಿ. ಯಾರು ಒಡೆ ಮುಟ್ಟ ಬರುವಾಯ್ತು. ಓ, ಏನು ಇಡು. ಸೊ ಗೈಸ್, ಅವನು ಫಸ್ಟ್ ದೇವರನ್ನ ಕೋಣೆತ್ತೀನಿ. ಮೂಲ ದೊಡ್ಡ ಅದು ಪತ್ತೊಂದು ಜನ ಜೋಕುಲು ಅಂತ, 11 ಜನ ಜೋಕುಲು. ಮೇ ಬಿ ಒಂಚೂರು ಮಿಸ್ ಆಗಿತ್ತಲ್ಲ, ತೂಪಿನಗಳು ಒಂಚೂರು ಮಗ್ಲೆ. ಸೊ 11 ಜನ ಜೋಕುಲು, ಮೂರು ಪೂರ ತುಂಬು ಭಜನೆ. ಈ ಜೋಕುಲ್ನ ಜೋಕುಲು ಪೂರ ನೆಟ್ಟನೆ ಕುಂದೊಂದು ಭಜನೆ ಅಂತ ಹೋಗ್ತೀನಿ. ಸೊ ಇದು ಹೊಸಾತ್ ದೇವರನ್ನ ಕೋಣೆ ಆತನೆ ಚೇಂಜ್ ಮಂದಿರ್. ಸೊ ಮೂರ್ತನೆ ಇದು ನಮ್ಮ ದೇವರನ್ನ ಕೋಣೆ, ಇತ್ತದ ದೇವರನ್ನ ಕೋಣೆ. ವರ್ಷ ಇರ್ತದೆ. ಸತ್ಯನಾರಾಯಣ ದೇವರು, ನಾರಾಯಣ ದೇವರು, ಅಪ್ಪೆ ಉಳ್ಳೇರು ಒಪ್ಪನಾಡ್ದ ನಮ್ಮ. ಸೊ ಒಂದು ನಮ್ಮ ಓಲ್ಡ್ ಫೋಟೋಸ್, ಈಶ್ವರ ದೇವರ ಅವ್ಳು ಇರ್ತೀನಿ. ಒಂದು ಹೊಸತ್ತು. ಗಾಯ್ಸ್, ಮೂಲು ನಮ್ಮ ಮನೆ ಉಂಡು ತುಲೆ ಗಂಧದ ಒಂದೇನೆ ಯಾರತ್ತದ ಗಂಧ ಮುಟ್ಟ ಅವನು. ಸೊ ಅದು ಅವ್ಕರ ಒಂಜಿ ಎಕ್ಸ್ಪೀರಿಯನ್ಸ್ ಉಂಟು ಎಲ್ಲ. ಚಿಕ್ಕಮ್ಮಗ ಲಾಸ್ಟ್ ಚಿಕ್ಕಮ್ಮಗ ಕುರಿ ಹಾಕಿ ಜಾಸ್ತಿ ಅರೆಗ್. ಸೊ ಯಾನ್ ಬತ್ತ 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 ಅರೇತದ ಅರೆನ ಕುರಿ ಐಟ್ಟೆ ಕಮ್ಮಿ ಆಯ್ತು. ನೀ ಪಂತೇರು ಗಂಧನ ಮುಟ್ಟಾಂಡ ತಂಪಾಪುಂಗೆ. ಸೊ ಅಂಚ ಅದು ಅವನ ಅರದ ಮುಟ್ಟ ಒಂದಿತ್ತೆ. ಸೊ ನೆಕ್ಸ್ಟ್ ತುಕ ನೆಕ್ಸ್ಟ್ ಒಂಜಿ ಕೋಣೆ ಉಂಡು ಪೊಯ್. ಈ ಕೋಣೆ ಒಂಜಿ ನಮಕ್ ಎಡ್ಡೆ ಮೆಮೊರೀಸ್ ಉಂಡು. ಈ ಕೋಣೆ ಪ್ರತ್ಯೇಕವಾದ ಅಜ್ಜೆರ್ ಹೊಂದಿತ್ತೀನಿ. ಅಜ್ಜೆರ್ ಲಾಸ್ಟ್ ಮೊದಲು ಪುನಃ ಈ ಕೋಣೆ ಇತ್ತೀನಿ. ಸೊ ಅನ್ನ ಫೋಟೋ ಎಲ್ಲ ದೀತೇರು ಬಲ ನಿಕ್ಲೆ ತೋಜಾರೆ. ಗೈಸ್, ತುಲೆ ಮೇರೆಗನ ಅಜ್ಜೆರು ಬಾಪು ದೇವಾಡಿಗ ಬಂದು. ಸೊ ಮೇರ್ ಮನೆ ಒಂದು ಕೋಣೆ ಇಟ್ಟಿನಿ. ಸೊ ಮೇರೆ ಫೋಟೋ ಎಲ್ಲ ದೀತೇರು ಮೂಲೆ. ಜನ ಮಲ್ಲ ಮಾವು ಉಮೇಶ್ ಮಾವು ಬಂದು. ಸೊ ಫಸ್ಟ್ the ಮಾವು ಎನ್ನ ಇಜ್ಜೇರ್ ಆದಿತ್ತೆ. ಸೊ ಆರ್ನೂಲ್ ಅಂಜಿ ದೀತೇರು ಅಲ್ದು. ಬೊಕ್ಕ ಮುಂದೆ ದೊಡ್ಡ ಅವು ಅಜ್ಜಿ ಅಮ್ಮನ ಅಜ್ಜಿ ನಮ್ಮ. ಗಾಯ್ಸ್, ಒಂದನ್ನ ಇತ್ತ ಅಜ್ಜೇರ್ ಎಂತ ತೋಜಾಯ್ತೆ ಆರ್ ನಮ್ಮ ಅಮ್ಮನ ಫೋಟೋ ಅಂದ, ಆರ್ನ ಅಮ್ಮನ ಫೋಟೋ ಉಂಡು ತುಲೆ ದೀತೇರು ಅಜ್ಜೇರ್ ದೀತಿನ ಅಂದತೆ ಅಜ್ಜೇರ್ ದೀತಿನ. ನನ್ನ ಅಜ್ಜಿ ಪೂಜೆ ಉಂಟು. ದಿನವಾರ ಪೂಜೆ ಮತ್ತೆ ಪೂಜೆ ಹೂವು ಬೇರೆ ಹೂವು ಹೂವು ಐದತ್ತು ದೀತಿನ ಅಜ್ಜಿ ಉಪ್ಪಾಡು. ಅದೇ ಉಪ್ಪಾಡು. ಬೇಗ ಅನ್ನ ತಿಂದು. ಅಂದ್ರೆ ಎಂಕುಲೆಗ್ ಎಂಕುಲು ಜೋಕುಲು ಜೋಕುಲೆ ಪೂರ ತೋಜ. ದೀತಿನ ಆ ಕಾರಣ ಫೋಟೋ ತೆತ್ತು ದೀತಿನ ತುಲೆ. ಹಾ, ಹೌದು. ಅನುಮಾನ ಪಂಡ. ಎಲ್ಲ ಮದ್ವೆ ಮದ್ವೆ ಕೊಡದಿದ್ರತ್ತ ಐದು ಗ್ರೂಪ್ ಕೊಡ್ತಿದ್ದಿ. ಓ, ಗ್ರೂಪ್ ಒಂದು ಒಂಜಿ ಕೋಣೆ. ಸೊ ನೆಕ್ಸ್ಟ್ ಮೂಲೊಂಜಿ ಕತ್ತಲ ಕೋಣೆ ಬಂದುಂಡು. ಒಂದು ಕತ್ತಲ ಕೋಣೆ ಅಂದ ಪುದರ್ ಬತ್ತಿ ಪನ್ಪೆ ಅಂದ ಪಂಡ ಅಂಚಿಡ್ ಪೋಯಿ. ಸೊ ಮೂಲೊಂಜಿ ಬಾಕಿಲ್ಲ ಉಂಡು, ಅಂಚಿಡ್ಲ ಪೋಲಿ ಇಂಚಿಡ್ಲ ಪೋಲಿ. ಸೊ ನಮ್ಮ ಅಂಚಿಡ್ ಪೋಯಿ. ಸೊ ಪೋಯತ ಗೈಸ್, ನೆಟೆಡ್ ಪೋಯಿ. ಆ ಕೋಣೆ ತೋಜಾಡ್ದು ಮೂಲೊಂಜಿ ಕೋಣೆ ಉಂಡು ಎಕ್ಸ್ಟ್ರಾ ಹೊಸಾತ್ ಮಲ್ತೀನಿ. ಸೊ ಒಂಜಿ ಹೊಸ ಕೋಣೆ ಆ್ಯಡ್ ಮಾಡ್ತೀನಿ. ಈಚೆ ನಮ್ದು ಫುಲ್ ಹಾಲ್ ಎತ್ತೀನಿ, ಅಂತದ್ದು ಇಡಮುಟ್ಟಲ ಹಾಲ್ ಎತ್ತೀನಿ. ಒಂಜಿ ದಲಿತ ಇತ್ತಾನೆ ಪಂಡ ಮಸ್ತ್ ಜೋಕುಲತೆ ಅಂಚಾದ ಮಲ್ಲ ಹಾಲ್ ಮಲ್ತಿತ್ತೇರಿ. ಸೊ ಅಂಚಾದ ನೆಕ್ಸ್ಟ್ ಮೂಲು ದುಂಬು ಈ ಗೈಸ್, ಮೂಲು ಎಂಚೆತ್ತನ್ ಪಂಡ ದುಂಬು ನೆಟ ಟಿವಿ ಇತ್ತಡು. ಟಿವಿದ ಟೇಬಲ್ ನೆಟ ಎತ್ತೀನಿ. ಅದು ಬೊಕ್ಕ ಮೂಲು ಎನ್ನ ಅಜ್ಜನ ಐಟಮ್ಸ್ ಪೂರ ದೀಯರ್ ಎತ್ತೀನಿ. ಈ ಪನ್ಪೆರ್ತದೆ ಡೈರಿ ಮಾತ. ದುಂಬು ಈ ಮೊಬೈಲ್ ಫೋನ್ ಪೂರ ಇತ್ತಿಜಿ, ನೆಟ ಲ್ಯಾಂಡ್ ಲೈನ್ ಇತ್ತೇನೆ. ಎಂಗೆ ಏರ್ ಫೋನ್ ನಡು ನೆಟ ಗೊತ್ತ land line phone ಮನ್ಪೊಡಿತ್ತೇನೆ. ಸೊ ಅಂಚನೆ ಒಂಜಿ ಸಪ್ರೇಟ್ ಒಂಜಿ ಕಿಂಜ ಈ ನೆನಪೇರು ಎಂಗೆ ನೆನಪಿರ್ಬೇಕು. ಅದನ್ನ ಒಂಜಿ ಡೋರ್. ಎಂಚಿನ ಒಂಜಿ ಕಬೋರ್ಡ್ ತಲಕ ಮಲ್ತ್ ದೀತೆರ್ ಅಜ್ಜೆರ್. ಸೊ ಗೋಡೆದುಲೈ ಬಾರಿ ಶೋಕ್ ಉಂಡು. ಸೊ ನೆಕ್ಸ್ಟ್ ನಮ್ಮ ಅಂತಾರ ಬಂದುಂಡು ಅಂತಾರ ಗೊತ್ತಾ ಗಾಯ್ಸ್. ಮೂಲಿತ ಗಾಡ್ರೇಜ್ ಇದ್ದೇವೆ. ಆಕ್ಚುಲಿ ಮೂಲು ದುಂಬು ಬಾಗಿಲು ಇತ್ತೀನಿ ಪಿದೇ ಪೋಪಿಲಕ್ಕ. ಮೂಲು ಇತ್ತು ಒಟ್ಟಿಗೆ ಒಂದು ಒಂದು ರೆಡ್ ಬಾಗಿಲು ಇತ್ತಾನ ಅಂದ ಸರಿ ಮೂಲು ಬಾಗಿಲು ಇತ್ತೀನಿ. ನೆಕ್ಸ್ಟ್ ಒಂದು ದುಂಬುದ ಸ್ಟೈಲ್ ತುಲೆ ಕುಂಟು ಪೂರ ದೀಪಿನ ಈ ಮರತ್ತ ಸೀರೆನ್ ಪೂರ ಶೋಕ್ ಅಂತ ಅಕ್ಕಡ ದಿಯಾರೆ ಮಲ್ದಿನಿ. ಅದು ಮೂಲೊಂಜಿ ಕಾಟ್ ಇತ್ತು. ಮೂಲ ಆಕ್ಚುಲಿ ಎಲ್ಲ ದೊಡ್ಡ ಜಿತ್ತೊಂತೀನಿ ದೊಡ್ಡ ಇತ್ತ ಒಂಜಿ ಉಪ್ಪೇರು ಗೊತ್ತು ಜಿ ತುಂಬ ನೆಟನೆ ಜೆತ್ತೊಂದಿತ್ತೇನೆ. ಸೊ ನೆಕ್ಸ್ಟ್ ಕತ್ತಲೆ ಕೋಣೆ ಉಂಡು. ಕತ್ತಲೆ ಕೋಣೆ ಪೋಯಿ ಆಕ್ಚುಲಿ ಕತ್ತಲೆ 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 ಉಂಡು ಮಾತ್ರ ಒಂದು ಲೈಟ್ ಇಜ್ಜ. ಸೊ ಮುಂದೆ ಒಂದು ಎನ್ನ ಚಿಕ್ಕಮ್ಮನ ಫುಲ್ ಜೆತ್ತೊಂದಿತ್ತನ ಕೋಣೆ ಆನ್ಲ ಇತ್ತೆ ಮೂಲೆ. ಸೊ ಒಂದು ಫುಲ್ ಕತ್ತಲೆ ಮಸ್ತ್ ತಗ್ಗು ಕೋಣೆ ಅಂಚ ಅದು ಕತ್ತಲೆ ಕೋಣೆ ಅಂದು ಬಂದು ಪುದಾರ್ neck. So next ಒಂಜಿ ಕಿಚನ್ ಉಂಡು. ಕಿಚನ್ಗೆ ಪೋಯಿ ಒಂದು ಎನ್ನ ಅಜ್ಜಿಯರಿಗೆ ಹುಷಾರು ಬಂದ ಟೈಮ್ ಒಂಜಿ ಇಂಗ್ಲೀಷ್ ಟಾಯ್ಲೆಟ್ ಮಲ್ತಿದ್ದೇವೆ. ಸೊ ಅದಕ್ಕೋಸ್ಕರ ಒಂದು ಯೂಸ್ ಮಾಡ್ತೀನಿ ತಿಜ್ಜಿ ಇದೆ ಒಂಜಿ ರೂಮ್ದಲ್ಲಿ ಹಾಕೊಂಡು. ನೆಕ್ಸ್ಟ್ ಮೂಲು ಕಿಚನ್ ಒಂದು ಅಟಿಲ್ದ ಕೋಣೆ ಒಂದು ತುಂಬದ ಸ್ಟೈಲ್ ದಾಟಿಲ್ದ ಕೋಣೆ ತುಲೆ ನೆಟ್ಟೆ ಮಾತೇರೆ ಪೂರ ಅತ್ತು ಅಂಚಿ ಇದು ಜಡ್ಡ ಗೋಡೆ ಅವೇ ಬಾರಿ ಶೋಕದ. ಸೊ ಬಾಲ್ಯದ ಪೂರ ಹೊಲ ಉಂಟು ಪಡ ಮತ್ತು ಮುಂಗಾದೆ ಪೊಡ್ತಿ ಕೊಡ್ಲಿಕ್ಕೆ ಇದೆ ತೀರುಂಡೆ ಅವೊಂದು ದೊಮ್ಮಗಾಯನ ಮಲ್ಪೆದಿ ಬರಲು ಸನ್ನಿತ. ಈತ ರೇಟ್ ದೀತಾರು ಈತ ಈತ ರೇಟ್ ದೀತಾರು ಬೊಕ್ಕದಾದೆ. ಸೊ ಮೂಲೊಂಜಿ ಇನ್ನೊಂದು ತುಲೆ ಗ್ಲಾಸ್ ಪೂರ ದೀಪಿನ ఒక ಮೂಲ್ ದೊಡ್ಡ ಒಂದು ಮೀನ್ ಫ್ರೈ ಮಲ್ತದೆ ನೆಟ ಇದಟ್ಟುಂಡಾ ದುಂಬು ಅವೊಂಜಿ ನಂದು ಬಾರಿ ಟೇಸ್ಟ್ ಮಾರೆ. ಬಲ್ಲುದ ಬಲ್ಲದ ಬಲ್ಲದ ಅಂದಂದು ಆರೆ ಫ್ರೈ ಬಂಡಾರ್ನ ಫ್ರೈ ಬೇತೆ ಆತು ಶೋಕ ಉಂಟು. ಈ ಖಾಲಿ ಮಸಾಲ ಪೂರ ಪಾಡ್ದು ರವೆ ಗಿವೆ ಪೂರ ದಾಲ ಇಜ್ಜಾರ್ನ ಆತು ಶೋಕ ಉಂಟು. ಇತ್ತೆಲ್ಲ ಆಸೆ ಆಪುಂಡು ಆಪುಂಡು. ಸೊ ಸೊ ಅಟಿಲ್ದ ಕೋಣೆ ಹಿಡ್ದು ಬತ್ತದು ನಮ್ಮ ಎಕ್ಸಿಟ್ ಆಪಿನ್ ಪನ್ಪೆರ್ತುಲೆ ಅಂಚಿಡ್ಲ ಉಂಡು ಅವಳು ಬೇಕು ಎಕ್ಸಿಟ್ ಬೊಕ್ಕ ಎಂಟ್ರಿ ಅಂಚೆ ಸೈಡ್ ಹಿಡ್ದು ಎಂಟ್ರಿ ಆಪಿನಿ ಇಂಚ್ ಸೈಡ್ ಹಿಡ್ದು ಎಕ್ಸಿಟ್ ಆಪಿನಿ ಮಾತಾ. ಸೊ ಎಕ್ಸಿಟ್ ಆಪಿನ ಹಿಡ್ದು ತೋಜಾವೆ ಎಂಟ್ರಿ ಆಪಿನ ಅಂಚಿಡ್ ತೋಜಾವೆ. ಸೊ ಒಂದು ಎಕ್ಸಿಟ್ ಆಪಿನ ಮೂಲುಲ ಏತೇ ಉದ್ದಪ್ಪಡು ಇಂಚಿನೆ ಬಗ್ಗೊಂದೆ ಪೋಡು ಬಲೆ ಒಂದು ಎಂಕ್ ಮ್ಯಾಚ್ ಮ್ಯಾಚ್ ಆಪುಂಡು ಎನ್ನ ಗಂಡನಂಗೆ ಮ್ಯಾಚ್ ಆಪುಜಿಂದು ಆರು ಬಗ್ಗೊಂದೆ ಪೋಡಾಪು. ಸೊ ಇಂಚ ಬರ್ತದೆ ಇಂಚ ಪೋರೆ ಓ ಬಸ್ಸಲ ಬರೋನುಂಡು. ಸೊ ಗಾಯ್ಸ್ ಅವಳು ತುಲೆ ಗಾಯ್ಸ್ ಮೂಲು ತುಲೆ ದುಂಬು ಕಿದೆ ಇತ್ತೀನಿ ಅವಳು ಕಿದೆ ಉಂಡೆ ನಾನು ಚಿಕ್ಕಪ್ಪ ಕಡೆ ಕುಲ್ದಿತ್ತಿರತ್ತೆ ಅವು ಪೂರ ಕಿದೆನೇ ಇತ್ತೀನಿ ದುಂಬು ಇತ್ತೆ ಉಂದುಲ ಇತ್ತೀನಿ ಒಂದು ಮೊಟ್ಟು ಮೂಚಿ ಕಿದೆ ಕುಲು ಇತ್ತೆ ಪೆತ್ತುಲು ಇಜ್ಜ ಅಂಚ ಅದು ಪೂರ ತಾರೈ ಮಡಲ್ ಪೂರ ಪಾಡ್ದಿದ್ದೇವೆ. ಸೊ ನೆಕ್ಸ್ಟ್ ಒಂಜಿ ಗೋಬರ್ ಗ್ಯಾಸ್ ಉಂಡು. ಗೋಬರ್ ಗ್ಯಾಸ್ ದಡೆ ಪೋಯಿ ತೋಜಾವನ ದುಂಬುದ ಒಂದು ಗೋಬರ್ ಗ್ಯಾಸ್ ಪನ್ಪೆರತೆ. ಸೊ ಒಂದು ಗೋಬರ್ ಗ್ಯಾಸ್ ಇತ್ತೀನಿ ಪೂರ ಅಂಬಿ ಕಂತದ ನೆಕ್ಕ ಪಾಡ್ದು ಪೂರ ಮಲ್ತೊಂದಿತ್ತೇರು ಗ್ಯಾಸ್ದ. ಸೊ ದುಂಬು ಇತ್ತಿನ ಒಂದು ಇತ್ತೆ ಇಜ್ಜಿ ಯೂಸ್ ಮನ್ಪುಜ ತುಲೆ ಇಂಚ ಉಂಡೆ ತುಲೆ ಗಾಯ್ಸ್ ಇದು ಫುಲ್ ನೀರು ಆತಂಡು. ನಮ್ಮ ನೆಟೆ ಪೂರ ಪೈಪ್ ಕನೆಕ್ಷನ್ ಇತ್ತಂಡು ಅಟಿಲ್ದ ಕೋಣೆ ಪೋಪಿಲಕ ಒಂದು ಅಟಿಲ್ದ ಕೋಣೆ ಅಲ್ಪ. ಸೊ ಅಡೆ ಪೋಪಿಲಕ ಇತ್ತಂಡು ಮಲ್ಪೆ. ಬಾಬಾ ಪಂಪುನ್ ಪಂಡು ಪೂರ ನನಗೆ ಗೋಜಾಲ ಪಂಡು ಆಡ ಅರ್ಧ ಗೋಡೆ ಬೈನೀರು ಗೋಡೆ ಬೈನಿ ಅಂದ್ರೆ. ಸೊ ಗಾಯ್ಸ್ ಈ ವಿಡಿಯೋ ನನಗೆ ಏನು ಮಾಡ್ಬೋದು ಇಲ್ಲಿ. ಸೊ ನೆಕ್ಸ್ಟ್ ದಾದ ವಿಡಿಯೋ ಮೊಬೈಲ್ ಗೊತ್ತು ಜಿ ದಾದ ಬಂದು. ಸೊ ಈ ವಿಡಿಯೋ ನಿಮಗೆ ಇಷ್ಟ ಆಗಿದ್ದರಿಂದ ಲೈಕ್ ಮಾಡ್ತಾರೆ, ಶೇರ್ ಮಾಡ್ತಾರೆ, ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಮಾತ್ರ ಮಾತಾಡ್ತೀವಿ. ಸೊ ನೆಕ್ಸ್ಟ್ ನಾವು ಬರ್ತೀವಿ. ಟಾಟಾ ಬಾಯ್. ಟಾಟಾ ಅಂತೀವಲ್ಲ, ಟಾಟಾ ಬಾಯ್.